ಆಂಡ್ ಲಕ್ಕಂಡು ಬತ್ತದ 3 ಕುಲ್ಲು ಉಂಡು ಒಂಜಿ ಜೋಕ್ಲೆಗ್ ಜೆತ್ತುಂಡ ಲಕ್ಕು ಜೇರು ಬೇಲೆಲ್ಲ ಮಲ್ಪುಜೇರು ಒಂಜಿ ಲಕ್ಲೆದೆ ಕಾಣಲಕ್ಕದು ಒಂಜಿ ಬೇಲ ಅನ್ಪರಜ್ಜಿ ಜೆತೊನ್ನು ಬೊಕ ಮೊಬೈಲ್ ಒತ್ತುನು ಆಂಡ್ ಬೊಕ ಪಿದಾಡ್ನು ಬೊಕ ಏರು ಬೇಲ ಅನ್ಪುಯರು ಬಂಜಿಗ್ಲ ಬುಡ್ಚಿ ಹೋಗ್ಲ ಬುಡ್ಚಲ್ಲ ಈಗ ಬೇಲೆ ಲಕ್ಕದ ಒಂಜಿ ದಾಲ ಮಲ್ಪರಜ್ಜ ಆಂಡ್ ಲಕ್ಕಂಡು ಬತ್ತದ 3 ಕುಲ್ಲು ಉಂಡು ಕಾಣ್ಲಕ್ಕದ ದೇವೇರನ ಮನೆ ತುಯ್ಯನ ಅತ್ತ ಕಾಣ್ಲಕ್ಕದ ಮೊಬೈಲ್ ತೂಪು ನೋಡು ಇತ್ತೆದ ತೂಪುನು ಫಸ್ಟ್ ದೇವೇರನ ಮನೆ ತೂಡು ಇತ್ತೆ ಮೊಬೈಲ್ ಲಕ್ಕಿನೆಟ್ಟಿಗೆ ಮೊಬೈಲ್ ಮನೆ ತೂಪುನ್ಗೆ ಪ್ರಾಬ್ಲಮ್ ದಾಲೆಜ್ಜಿನ ಬಂಜಿಗ್ಲ ತಿನ್ಪುಜಾರು ಇತ್ತೆದ ಪುಣ್ ಜೋಕುಲು ಅಟಿಲ್ಲ ಮಲ್ಪುಜಾರು ಅಣ್ಣ ನಾಂಡು ಟೈಮ್ ಗಂಟೆ ತಾಂಡು ದಾದನ್ಪುಡು ದಾಲ ತಿನ್ನರ ಅನ್ಪು ಅಂದು ತಿನ್ನೇರ ದಾದ ಮನ್ಪೆರ ಹೊತ್ತು ನಿಕ್ಲೆಗ್ ಅಂದು ದಾದ ಮನ್ಪುವ ತಿನ್ನೇರ ಅವತ್ತ ಬ್ರೆಡ್ ಇಲ್ಲ ಬ್ರೆಡ್ ಅರಿತ ಟೈಪ್ ಉಡ ದಾದ ಮನ್ಪುವ ಅರಿತ ಟೈಪ್ ನಿಕ್ಲೆ ಮನ್ಪೆರ ಗೊತ್ತಿತ್ತಂಡತ ಚಾಲೆಂಜ್ ಒಂಜಿ ಸಾರ 500 ರೂಪಾಯಿ ಉಪ್ಪು ಕಾಡೋದು ರೆಡಿಮೇಡ್ ಅಂತ ಕೊಡಿ ಅದೇ ತಿನ್ನಿಸ್ತಾಳೆ ರದ್ಲೋಟಿ ನೀರಿಗೆ ಉಪ್ಪು ಕಾಡ್ಬಿಟ್ಟು ಉಪ್ಪಿನ ಕಲ್ಲಡ ಪಾಡುದು ಇದನ್ನು ಪಾಡ್ದು ಬಾಕಿ ಸ್ವಲ್ಪ ಕಲ್ಲಡ స్టైలక పడినమంటాను దీనికి బట్టలు పాడుడు దాపండ మస్తు బంగా ఉంది అవును ಏನೆಲ್ಲ ಹೆಲ್ಪ್ ದೇತೋ ನಂದು ಇಚ್ಚಿ ಗಾಯ್ಸ್ ಯಾನು ಏನು ಹೆಲ್ಪ್ ದೇತೋ ನಂದೆ ಬಂತೋದಿಲ್ಲ ಇಂಚಮಂತ ಮಾಡಿ ನೆಕ್ಸ್ಟ್ డిస్క్రిప్షన్ ఉంటే అనుకూడదు
ಫೈನಲಿ ರೆಡಿ ಆತಂಡು ಈರ್ಲ ಮೊಬೈಲ್ ಹೊತ್ತಂದೆ ಕುಲ್ಲುನತೆ ಅಂದೆ ಮಂತೆ ಟೇಸ್ಟ್ ಮನ್ಪ್ಲೆ ಇಂಚಾತಂತುಲೆ ಅಪ್ಪಣ್ಣ 500 ರೂಪಾಯಿ ಕೊರೊಡೆಂಕೀರು ಪಂತಾರೆ ಎಡ್ಡಾತನಂದು 500 ರೂಪಾಯಿ 100 ರೂಪಾಯಿ ಒಂಜಿ ಸಾರದಾಡ 500 ರೂಪಾಯಿ ಪನ್ನೀರು ಏನು ಬಿದ್ದು ವೀಡಿಯೋ ಉಂಡು ತೋಜೋಡೆರೆಗು ತೂಕ 50 ಗೊತ್ತಾ